back to my YouTube channel, Karthis Vlogs. Yanu nikalla mokeda Karthi. Hope all of you fine. Yanu na mastu shukave. So even ini yanu complete adu Tulu vlog manpodu andule. So I hope undu workout apuno andu tulutta nadu panare apji kannadana barpudu. So I know to let Tanish. So Epala Kannada vlogs mante, but let's see how will my Tulu vlog work out. So ini onji special adu onji video padu Tulu video padu Tulu vlog mantadale. Anyways, Tulu kul mastu jana tagondularu. So nikale goskara mokede ini Tulu vlog mantadale. So which is best and nikale kojunu Kannada vlog show kapuna Tulu vlog show kapuna adu niku link comment section de panlave. So ini Saturday baya 6:20 ಆತನ ಟೈಮ್. ಸೊ ನನಗೆ ದೀಪ ಪತ್ತಾದಜಿ ದಾಯಪಡ್ಡ ವಿದಾಯ ಬೋದಿತ್ತೆ. ಸೊ ಬಂದಾಗ ಲೇಟ್ ಆಂಡು ನೀರು ಪುರಾನಾಗಿ ಇಸ್ಕೊಡ್ತಾಂಡು ಇತ್ತು ದೀಪ ಪತ್ತಾವಡು. ಐ ಆಮ್ ಫೀಲಿಂಗ್ ಸೋ ಮಚ್ ಲೈಕ್ ಒಂಜಿ ಥರ ತುಳುಟು ಈ ಥರ ಕಂಟಿನ್ಯೂಸ್ ಆಗಿ ಪಾತೆರಡು ಪಂಡ ಒಂಜಿ ಆ್ಯಕ್ಚುಲಿ ಒಂಜಿ ಥರ ಒಂದೊಂದು ಕನ್ನಡ ಪಂಡ ಪಟ ಪನ್ಪೆ ಸ್ಟ್ರಕ್ ಆಪುನ್ ಮಸ್ತ್ ಕಡಿಮೆ. ಬಟ್ ತುಳು ಒಂಚೂರು ಸ್ಟ್ರಕ್ ಆಪುನ್. ಐ ನೋ ತುಳು ಪರ್ಫೆಕ್ಟ್ ತುಳು ಬರ್ತು ನೆಕ್. ಬಟ್ ಕಂಟಿನ್ಯೂಸ್ ಆಗಿ ಪಾತಿರ್ನಗೆ ಒಂಜಿತ್ತಾರ ಎಂಕೆ ಒಂಜಿತ್ತಾರ ಒಂದೊಂದು ಒಂಜಿತ್ತಾರ ಕೇಳೊಂದು ಇಟ್ ಸೌಂಡ್ಸ್ ವೆರಿ ಡಿಫ್ರೆಂಟ್ ಅದೇ ಅದು ಯಾಂತ ಇಷ್ಟ ತುಳುಟೆ ಪಾತೇನು ಬಟ್ ಸ್ಟಿಲ್ ಇಂಚ ಕನ್ನಡ ಸಾರಿ ಡಿಫ್ರೆನ್ಸ್ ಇಜ್ಜತೆ ಬಾಯ್ ಚಿಂಗಮ್ ತಿನ್ನೋದಿಲ್ಲ. ಸೊ ಐತೆ ಆನ್ ದೀಪ ಪತ್ತಾವೆ ಬೊಕ್ಕ ತನಿಷ್ ವಾಲ ಪಾತಿರಂಡ ತುಳು ವ್ಲಾಗ್ ಶೋಕ ಕನ್ನಡ ವ್ಲಾಗ್ ಶೋಕ ತನಿಷ್ಠಕ್ಕೆ ತುಳು ಆಯ್ತು ತುಳು ವ್ಲಾಗ್ ಇಷ್ಟ ಅಪ್ಪದು ಏತು ಪಂಡಲ್ಲ ಐಕ್ಕುಡ್ಲೆದಾಯ ಆಯ್ತು ತುಳುವೇ ಇಷ್ಟ ಯಾವ್ದಾದ ಮಲ್ಪು ಯಾನಂತೆ ಕನ್ನಡದ ಕಲ್ ನೋಟ್ಲ ಇತ್ತೆ. ಸೊ ಅಂಚಾದ ಕನ್ನಡದ ಮಿತ್ಲ ಪ್ರೀತಿ ಜಾಸ್ತಿ ತುಳುತ ಮಿತ್ಲ ಪ್ರೀತಿ ಜಾಸ್ತಿ ಅವೇ ನಿಕುಲ್ ಬೊಕ್ಕ ಕನ್ನಡದ ಕುಲ್ ಬೇಜಾರು ಮಲ್ತೊನೊಚ್ಚಿ ಎಂಕ್ ರಡ್ಡುಲ ಇಷ್ಟ ಎಂಕ್ ರಡ್ಡು ಕಣ್ಣದ ಲೆಕ್ಕ ಒಂಜಿ ಕಣ್ಣು ತುಳು ಒಂಜಿ ಕಣ್ಣು ಕನ್ನಡ ನಿಕ್ ಓ ಇಷ್ಟ ಪಂಡ ಎಂಕ್ ರಡ್ಡುಲ ಇಷ್ಟ ಓ ಇಲ್ಲ ಬುಡ್ದುಕೊರ ಅದೇ. ಸೊ ಬಲಿ ಇನ್ನಿತ್ತು ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೋದ ತುಳುತು ವ್ಲಾಗ್. ಈ ವ್ಲಾಗ್ ಇಷ್ಟ ಅಂದ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಎನ್ನ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಬೋದು ಸಪೋರ್ಟ್ ಮಾಡ್ಪುಲೆ ಬೊಕ್ಕ ಪಕ್ಕಡೆ ತಿಕ್ಕುನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಪುಲೆ. ಓಕೆ ಆಲ್ ಪನ್ಪುನ ಆಪ್ಷನ್ ಸೆಲೆಕ್ಟ್ ಮಾಡ್ಪುಲೆ. ಅಬ್ಬಬ್ಬಬ್ಬ ಮೈ ಗಾಡ್ ಸ್ಟ್ರಕ್ ಆವೊಂದು ಹೆಂಗೆ ಮಸ್ತ್ ಫೀಲ್ ಆವೊಂದುಂಟು ಆ್ಯಂಡ್ ಹೆಂಗೆ ಒಂಜಿ ಥರ ನಿಜವಲ್ಲ ಮಸ್ತ್ ಡಿಫ್ರೆಂಟ್ ಸೌಂಡ್ ಆವೊಂದು ನಿನ್ನ ತುಳು ಹೆಂಗೆ ಐ ನೋ ನಾ ಏನು ಜೋಕ್ ಪಾತೇವೆ ಬಟ್ ಇಂಚೆ ಕಂಟಿನ್ಯೂಸ್ ಆಗಿ ಬರ್ತಿನಾಗ ಒಂಜಿ ಥರ ಆವೊಂದು. ಓಕೆ ಲೆಟ್ಸ್ ಸ್ಟಾರ್ಟ್ ದ ವ್ಲಾಗ್. ಸ್ಯಾಟರ್ಡೇ ವ್ಲಾಗ್ ಒಂದು ಎಲ್ಲೆಲ್ಲ ಕಂಟಿನ್ಯೂ ಆಪುಡು. ಸೊ ಇತ್ತೆ ಸದ್ಯಕ್ಕೆ ದೀಪ ಪೂರ ಪತ್ತಾವೆ ಆ್ಯಂಡ್ ಬೊಕ್ಕದಾದ ಒಂದು ಕೆಲಸ ತನಿಷ್ ಇನಿ ಶಾಲೆಗೆ ಹೋಗ್ತಿದ್ವಿ ಚಕ್ಕರ್ ಪಾದ್ರೆ ಲೈಟ್ ಬಣ್ಣ ಈಗ ಫೀವರ್ ಇತ್ತು ಒಂಚೂರು ಲೈಟ್ ಫೀವರ್ ಇತ್ತು. ಸೊ ಎಂಚನ ಈಗ ಸೈನ್ ಪಾಸ್ ಕೊಡ್ತಾ ಸಂಡೇ ಬರ್ತೀನಿ ಅದು ಬರ್ತೀನಿ. ಓಕೆ ವೇಟ್ ಆಯೆ ಪನೊಂದುಲ್ಲೆ ದಾದ ಪಂಡ ಆಯೆಗ್ ಸೀಕ್ರೆಟ್ ದೀದು ದಾಲ ಪಂಡ ಆಯೆಗ್ ಪನೋಡು ಮಾತಿರೆಗ್ಲ ಮಾತ ವಿಷಯಂದ. ಓಕೆ ಅಂತಂತೆ ದಾದ ಬರ್ಪುಣು ಒಂದು ಗೊತ್ತಾದ ಪಂಡ ಲಿಪ್ಪು ಮೇಲೆ ಒಂಚೂರು ಸೌಂಡ್ ಕೇಂದ್ರ ಪುನಿಕಲಿಗೆ ಆ್ಯಡ್ ಶೋದು ಓಕೆನಾ. ಇದು ದೀಪ ಪತ್ತಾರೆ ಉಂಡು ಆ್ಯಂಡ್ ಬೊಕ್ಕ ದಾದ ಕೆಲಸ ಉಂಡು ಪಂಡ ಆಯ್ದು ಶಾಲೆಗೆ ಪೋತುಜೆ ಪಂಡೈತೆ ದೈಕ್ ಪಂಡ ಲೈಟ್ ಅದು ಫೀವರ್ ಇತ್ತು ನಾಯಿಗ ಅಂಚ ಶಾಲೆಗೆ ಪೋತುಜೆ ಎಂಚನ ಎಂಕುಲು ಸೈನ್ ಪಾಡ್ದು ಕೊಡ್ತಾ ಕಾಫ್ ಕೋಲ್ಡ್ ಫೀವರ್ ಇತ್ತನ ಕಡಪು ಜಾಂದು ಬೊಕ್ಕ ದಾಯಿಗ ಅಕ್ಕಲಿಗ್ಲ ಬೋರ್ಗೆ ಆಪುನು ಎನ್ನ ಜೋಕ್ಲಿಗೆ ಬರ್ಪುನು ಮಾತ ಪೇರೆಂಟ್ಸ್ಗ್ಲ ಟೆನ್ಷನ್ ಆಪುನು ಟೀಚರ್ಗೆ ಟೆನ್ಷನ್ ಆಪುನು ಬೊರ್ಚಿ ಇನ್ ಕೇಸ್ ಏರಿಯಾಗ್ಲ ಬೊಕ್ಕ ಆಯ್ಡ್ ಬತ್ತುಜಿಂದಲ ಆಯ್ದೆ ಬತ್ತನಂದು ಆಪುನು. ಸೊ ಅಂಚದು ಶಾಲೆಗೆ ಚಕ್ಕರ್. ಸೊ ಅಂಚದು ನೋಟ್ಸ್ ಪೂರ ಪೆಂಡಿಂಗ್ ಉಪ್ಪು ಇತ್ತೆ ಎರಡಾಂಡಲ ಕೀನೋಡು ನೋಟ್ಸ್ ಕಡಪುರ್ಲೆ ಕೇಂದ್ರ ಬರೆ ಪಾವಡು ಈಗ ಈಗ ಯಾನಿಗೆ ಆನ್ಲೈನ್ ಕ್ಲಾಸ್ ಪುನಃ ಕೆಲವರ ಮಸ್ತ್ ನೋಟ್ಸ್ ಬಂದಾಗ ಯಾನ್ ಕೆಲವರ ಒಂಚೂರು ಹೆಲ್ಪ್ ಮಾಡ್ತದೆ ನೋಟ್ಸ್ ಕಂಪ್ಲೀಟ್ ಮಾಡ್ತದೆ ಆಗ ಅಭ್ಯಾಸ ಗೊತ್ತಿರುತ್ತೆ ಆನ್ ಬರೆಯೋಕೆ. ಓಕೆ ಯಾನಿಗೆ ದೀಪ ಪತ್ತಾವೆ ಓಕೆನಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಕೂಡಲೇ ಬೊಕ್ಕ ತೂಲೆ ಅವೇ ಇನ್ನ ವಿಡಿಯೋ ಖುಷಿ ಬಲೆ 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 ನಮ್ಮ ಡಬ್ಬೆದ ಕೈ ತಲುಪೋಯ್ ಬಾ ಬಾ ಇಲ್ಲಿ ಬಾ. ನೇಟುಂಡು ಒಂದು ಡಾಗ್ ಫುಡ್ ಒಂದು ಇನ್ನ ಫುಡ್ ಬಲೆ ಪೋಯ್ ಬಾ ಕಾ
ಸೊ ಇತ್ತೆ ನಿಕುಲ್ ಪೂರ ದಾದ ತೂವೊಂದುಲ್ಲಾರ್ ಪಂಡ ಮಸ್ತ್ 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 ಗಾಡಿ ನಕಲೇನು ಗಾಡಿಲೇನು ಪೂರ ತೂವೊಂದುಲ್ಲಾರು. ಐ ಆಮ್ ಸೊ ಸಾರಿ, ಗಾಡಿ ನಕಲೇನು ಗಾಡಿನ ಪೂರ ತೂವೊಂದುಲ್ಲಾರು. ಒಂದು ದಾದ ಪಂಡ ದಿಸ್ ಇಸ್ ಹೊರ ಕಾಣಿಕೆ ಗೋಶಾಲೆಗೂ ಹೊರ ಕಾಣಿಕೆ ಪೋವೊಂದುಂಡು ಐತ ವಿಡಿಯೋನು ಕ್ಯಾಪ್ಚರ್ ಮಲ್ತದೆ. ಆ್ಯಂಡ್ ಟುಡೇ ಸಂಡೇ ಮಧ್ಯಾಹ್ನ ಒಂಜಿ 2:30 ದಿಂಚಿ ಕಾತೊಂದುಲ್ಲ ಮಾತೆಲ್ಲ ಗೇಟ್ ದಲ್ಪ ಒಂತೊಂದು ಇತ್ತೆ ಬರ್ಪುನು ಗಾಡಿಲ್ ಪೂರ ಹೊರ ಕಾಣಿಕೆದ ಇತ್ತೆ ಬರ್ಪುನನ್ ಕಾತುದು ಫೈನಲಿ ಬತ್ತಂಡು ಬಂದಾಗ ಒಂಜಿ 3:30 ಆಣ ಅಂತ. ಸೊ ಇತ್ತೆ ಮಾತ ನಮ್ಮ ಎಲ್ಲದಕ್ಕೂ ಪಿದಾಯ್ ಗೇಟ್ ದಲ್ಪ ಉಂಟೊಂದು ಈ ಹೊರ ಕಾಣಿಕೆದ ಗಾಡಿಲೇನು ಪೂರ ತೂವೊಂದಿಲ್ಲ. ಸೊ ಮಾತಿರ್ಲ ಗೋಶಾಲೆಗೂ ನಿಕಲಿಡ್ದ ಅಪ್ಪನ ಸಹಾಯ ಮಲ್ಪಲೆ. ಪೋರೆ ಬಲ್ಲಿಯ ಇತ್ತೆ ಪೋಯ್ನ ಟ್ರ್ಯಾಕ್ಟರ್ ಮಾತೆಲ್ಲ ಮಂಡೇದ ಮಾರ್ನಿಂಗ್ ವಿಶಸ್ ನಿಕಲಿಗ್ ಇನ್ನು ಮಂಡೇ ಟೈಮ್ ಆತದ 11:10 ಆ್ಯಂಡ್ ಇತ್ತೆ ತಾನೇ ನಿಕುಲ್ ದಾದ ತೂಯರ್ ಪಂಡ ಕೋಡೆದ ಹೊರ ಕಾಣಿಕೆದ ವಿಡಿಯೋ ಪಾದಿದ್ದೆ ಬೊಕ ಬೇತೆದಾಲ ಆ್ಯಂಡ್ ವ್ಲಾಗ್ ಮಂತಿಜಿ ಐ ಮೀನ್ ವಿಡಿಯೋಸ್ ಮಂತಿಜಿ ಇಲ್ಲಡಾಯ್ನ ಪೂರ ಅತಿ ಅನ್ ಪಾತಿ ಆಂಚಿನ ಪೂರದಾಲ ವಿಡಿಯೋಸ್ ಮಲ್ತಿಜಿ ದಾಯಪಂಡ ಹೆಂಗೆ ಮರತು ಪುಂಡು ಆ್ಯಂಡ್ ಬೊಕ್ಕ ಇಲ್ಲದ ಮನ್ಪುನ ಕೆಲಸ ಮಸ್ತ್ ಸಲ ತುಚ್ಪಾದೆ ಐತೆ ಅದಕ್ಕೋಸ್ಕರ ಅದನ್ನೇ ಅಂತೀರ ಕ್ಯಾಪ್ಚರ್ ಮಾಡ್ತಾರೆ ಪೋತಿಜಿ. ಬಟ್ ಹೊರ ಕಾಣಿಕೆದ ವಿಡಿಯೋನು ಕ್ಯಾಪ್ಚರ್ ಮಾಡ್ತದೆ ನಿಕಲಿಗೋಸ್ಕರ. ಆ್ಯಂಡ್ ಅವೇ ನಿಮಗೆ ಪೂರ ಐತೆ ತಗೊಂಡ್ಬರ್ತೀನಿ. ತನೇಶ್ ಶಾಲೆಗೆ ಪೋತೆ ಬೊಕ್ಕ ಯಾನು ಏನು ಕುಕಿಂಗ್ ಪೂರ ಆತದ ಒಯ್ಯಾಗ ವೇಟ್ ಮಂತೊಂದುಲ್ಲೆ ಕಾಲ್ ಮಂತ್ ಬರ್ಪೆ ಬಂದಿರು ಹೊಸ ವಾಷಿಂಗ್ ಮೆಷಿನ್ ಒಂಜಿ ಬೈದು ಬೀಳದು. ಸೊ ಆಯ್ತಾ ಇನ್ಸ್ಟಾಲೇಷನ್ಗೆ ಬರ್ಪೆ ಬಂದೆ ಕಾಣೆನೇ ಬೈದಿದ್ದೇವೆ ಬಟ್ ಆಯ್ತಾ ಎಲೆಕ್ಟ್ರಿಕಲ್ ವರ್ಕ್ ಪೂರ ಆಯ್ತನ ಅಂಚಾದ ರೆಪ್ಪಿರ ಕಡಪದು ಬೇರೆ ಮುಂಜಿ ಮೂಲೆ ಇನ್ಸ್ಟಾಲೇಷನ್ ಇಟ್ಟು ಬಂದೇರು ಅವೇ ಇನ್ಸ್ಟಾಲ್ ಮಾಡ್ತದ್ದು ಬರ್ಪೆ ಬಂದಿರು. ಸೊ ಐ ಆಮ್ ವೇಟಿಂಗ್ ಫಾರ್ ಹಿಮ್ ಆ್ಯಂಡ್ ಓ ಮೈ ಗಾಡ್ ಇನ್ನು ಮಂಡೇಡಿ ದಿನ ಮಸ್ತ್ ಪಾಯಿಂಟ್ಸ್ ರೊಟ್ಟದ ಕೊಂಡು ಹೋದಾಯ್ಪಂಡು ಚುರುಟು ಪನ್ನೊಂದು ಟೆನ್ಷನ್ ಚೂರು ತುಳು ಬರ್ಪುನೆ ಕ್ಯಾನ್ ಪಂತೆ ಕೊಡೆಲ್ಲ ಅದು ಮುರಾಣಿಲ ಪಂತೆ ಬಟ್ ಪ್ರಾಬ್ಲಮ್ ಇರೋದ ಪನ ಕಂಟಿನ್ಯೂಸ್ ಆಗಿ ಪಾತೇರ ಅಪ್ಪುಜಿ ಅವಾಗ ತಿಂಕ್ ಬಂದದ್ದು ಪಾತೇನಾಗ ಕೆಲವೊಂದು ಪಾಯಿಂಟ್ಸ್ ತರೆದು ರಟ್ಟದು ಹೋಗು. ಸೊ ಇದು ಏನು ವೇಟ್ ಮಾಡ್ತೋದಿಲ್ಲ ಅದಕ್ಕೋಸ್ಕರ ಬರ್ಪೇಟೆ ಓಕೆ. ಆ್ಯಂಡ್ ಅದೇ ಇದು ಇನ್ಸ್ಟಾಲೇಷನ್ ಆಗೋದು ಕೆಲಸ ಹಾಕೊಂಡು ಎಣ್ಣನೇ ಇಲ್ಲದ ಪೂರ ಕೆಲಸ ಆಗೋದಕ್ಕೂ. ಸೊ ಅಂಚಾದ ಈ ವ್ಲಾಗನ್ನು ಎಂಡ್ ಮಾಡ್ತಂದ್ರೆ ಓಕೆನೇ. ಸೊ ಈ ತುಳು ವ್ಲಾಗ್ ನಿಕಲಿಗೆ ಇಷ್ಟ ಆದ ಪ್ಲೀಸ್ ತುಳು ತಕೊಳ್ ಪೂರ ಮಾತು ತುಳು ತಕಲಿಗ ಆಯ್ನಾತು ಶೇರ್ ಮಾಡ್ಕೊಳ್ಳಿ. ಆ್ಯಕ್ಚುಲಿ എനിക്ക് ಇಷ್ಟ ತುಳು ವ್ಲಾಗ್ ಮಾಡ್ತೀನಿ ಒಂದು ಸ್ಪೆಷಲ್ ಅದು ಆ್ಯಂಡ್ ಮಸ್ತ್ ಖುಷಿ ಆನೆಂಕು ಮಸ್ತ್ ಖುಷಿ ಆಡು ಬೊಕ್ಕದಾದ ನೋಡಿ ಖುಷಿ ಇರ್ದು ಜಾಸ್ತಿ ಮಸ್ತ್ ಇಷ್ಟಲ್ಲ ಆಂಡು ಬೊಕ್ಕದಾಲಜಿ ಸಂಡೇ ಐ ಮೀನ್ ಇಂಚನೆಗೆ ವಿಡಿಯೋ ಆನ್ ಮಾಡ್ತದ್ದು ಕೆಲವು ಪೂರ ಪಾತ್ರ ಇರ್ತೇನೆ ಬಟ್ ಒಂಚು ಚೂರು ಬೇಜಾರಾಂಡು ದಾಯಪಂಡ ಎಂಕು ಈ ವ್ಯೂಸ್ ಆಯ್ಜಿಂದ ಮಸ್ತ್ ಟೆನ್ಷನ್ ಆಪುಡು ಬೊಕ್ಕ ಪಿರದಾಗೆ ಆನಿತ್ತು ವಿಡಿಯೋ ಮಾಲ್ತೆ ಪಂಡ ಎಂಕ್ ಏನ ಫೇವ್ರೆಟ್ ಒಂದು ಯೂಟ್ಯೂಬರ್ ಉಳ್ಳೇರು ಆರ್ಲ ಉಡ್ದಾರೆ ಆರು ಕನ್ನಡ ವ್ಲಾಗ್ಸ್ ಮನ್ಪೇರು ಆರು ಉಡುಪಿದಾರು ಆರ್ನ ಪುದರ್ ಸ್ಟಾರ್ಟ್ ಆಪುನು ವೀರ್ದು ಏರು ಗೊತ್ತಾದು ಮಸ್ತ್ ಫೇಮಸ್ ಮಸ್ತ್ ಕ್ಯೂಟ್ ಮಸ್ತ್ ಶೋ ವ್ಲಾಗ್ಸ್ ಮನ್ಪೇ ಡಿಫ್ರೆಂಟ್ ವ್ಲಾಗ್ಸ್ ಮನ್ಪೇರು. ಸೊ ವೀಕ್ಷಿತ ಎಸ್ ಇದು ಗೆಸ್ ಮಾಡ್ತೀನಿ ರೈಟ್ ವೀಕ್ಷಿತ ಆರ್ನ ವಿಡಿಯೋ ಕೊಡೆ ರಾತ್ರಿ ಜೊತೆ ತುಯ್ಯ ಆರ್ನ ತುಯ್ಕೊಂಡು ದಾದಾಪು ಪಡ ಫುಲ್ ಎನರ್ಜಿ ಬರ್ಬೋದು ಫುಲ್ ಮೋಟಿವೇಶನ್ ತಿಕ್ಕೊಂಡು ಬರ್ಚಿ ಹಂಗೆ ಬಿಟ್ಟು ಮಲ್ಕೊಂಡು ಬರ್ಚಿ ಅಂತ. ಸೊ ಬೇಜಾರು ಸಂಡೇ ಬರ್ಚಿ ನಾನು ಮೂಜಿ 4 ದಿನ ಅವಡುಪ್ಪನ ನಮ್ಮ ಮೈಂಡ್ ಕರೆಕ್ಟ್ ಸೆಟ್ ಅವಳು ಬುಕ್ಕನೆ ನಾನು ಬ್ಲಾಗ್ ಕಂಟಿನ್ಯೂ ಮಾಡ್ತೆ ಎನ್ನೆ ಬಟ್ ಸ್ಟಿಲ್ ನಾನು ಪಂಡೆ ಸಾಂಗ್ ಕೇಳ್ಬಿಟ್ಟೆ ಅದಕ್ಕೋಸ್ಕರ ಅದನ್ನ ವಿಡಿಯೋ ತುಳಿ ಕೂಡಲೇ ಎಂಟು ತೀರಾದ ಪಂಡ ವೇಟ್ ಸಾಂಗ್ ಕೇಳೋದು ತೀರಾದ ಆಂಡ್ ಪಂಡ
ಶಬ್ದ ಅವನು ಮಸ್ತ್ ವಿಡಿಯೋ ಮಲ್ಪಗ ನಾಡ್ ಸೊ ಅಂಚ ಇನಿ ಕಾಂಡೆ ಲಕ್ಕದು ಇತ್ತೆ ಲಕ್ಕದತ್ತು ಸಾರಿ ಇತ್ತೆ ಟೈಮ್ ತುಲೆ ಉಲ್ಟಾ ತೋಜು ನಿಕಲೆಗೆ 12:15 ಆತನು ಟೈಮ್ ಇತ್ತೆ ಯಾನು ವಿಡಿಯೋ ಮಂತೊಂದುಲೆ ಸೊ ಅಂಚನೆ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತೊಂದುಲೆ ಬೊಕ ನಾನು ಕ್ಯಾಮ್ರಾ ಪತಂ ಪಾತಿರ್ನ ಇನ್ಸ್ಟಾಲೇಷನ್ ಐ ತುಂಡ ಪೋಡೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ತಿಕ್ಕುವೆ ಒಂಚು ಬ್ಯೂಟಿಫುಲ್ ಆದ ಬ್ಲಾಗ್ ತೊಟ್ಟಿಗೆ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಬಾಯ್